ನನ್ನ ಚೂರ ಅಲ್ಲ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಮತ್ತೆ ಎಂಚೆಲ್ಲರ ಇನ್ನು ರಜೆ ನಿಂತು ಆಯ್ತಾ ರಾಣಿ ಬರ್ಬಲ ಇದ್ದೀನಿ ನರಕ ಚತುರ್ಥಿ ಮಾತೆರೆಗಳ ಹ್ಯಾಪಿ ದೀಪಾವಳಿ ಅಂಚೆನೆ ಇನ್ನೆಂತ ಎಣ್ಣೆ ಪೂಜಿದ ಪುರ ಮೀರ ತಿಂಚಿ ಎಂಕ್ಲೆಗೆ ಎಣ್ಣೆ ಪೂಜಿದ ಹತ್ತಿಜಿ ನನ್ನ ಏರೆಗಳ ದೊಡ್ಡ ನನ್ನ ನೆನ್ ಮನ್ಪಡು ಮತ್ತೆ ದೊಡ್ಡ ಚೂರು ಬೇರೆ ಮಂತೊಂದುಲ್ಲೇರೆ ಅಂಚಾದ ಅರ್ನ ಅಂತೂ ಬೇರೆ ಮಾಡ್ತೀನಿ ಮುಖದವೆ ಮತ್ತೆ ಪೂರ ರೆಡಿ ಆದು ಅಂತಂದ ಇತ್ತೆ ನಮ್ಮ ಒಂದು ದಾದಪ್ಪ ಕುಕ್ಕುದಿರ ಪುರ ಕಟ್ಟೊಂದಿಲ್ಲ ಕಟ್ಟದ ಆಡುಂಪ ಬಾಟ್ಲಿ ಪುರ ರೆಡಿ ಮಂತೊಂದಿಲ್ಲ ಬುಕ್ಕ ಇನ್ನು ಪಿಚ್ಚಿದ ಪುರ ಮೀಪಿನಿ ತುಕ ಫಸ್ಟ್ ನರಕ ಚತುರ್ಥಿ ಕಾಂಡ ಜೋಕುಳ ಬರ್ಬಂತೇನೆ ತಾನಿ ಒಂದು ಬಜಿಲಿಗೆ ಅದು ಇನ್ನು ನಮಗೆ ಚಾಯ್ಗೆ ಬಜಿ ಬಂದೆ ತಲೆ ಎಣ್ಣೆ ಹಚ್ಚಿ ನಾವು ನನಗೆ ಮೀಯರ ಪುರ ಉಂಡತೆ ಅಂಚಾದು ಬುಕ್ಕ ಇತ್ತೆ ಪೋಯಿನ ಮಂಚಿ ಉದ್ದೇರ ಕಟ್ಟದ ಆತಂಡೆ ಇಟ್ಟು ಕಾಡು ಕಟ್ಟಿನಿ ತಿಕ್ಕದಿಂಡು ಮಿಂಚಾರ ಪಾಡ್ದ ರಾತ್ರಿನೇ ಲೈಟ್ ಮಾಡ್ನ ಗೊತ್ತಾಗ್ಬಿಡು ತಿಕ್ಕಂಡು ಅವು ದಾದ ಪಂಡ ಮಿನಿಚರ್ ಇಲ್ಚಾರು ಇಡೀ ನಾಡ್ದಿತ್ತವು ಇಡೀ ನಾಡ್ನಗಳ ತಿಕ್ಕದಿಚ್ಚಾಂಡು ಲಾಸ್ಟ್ಗೆ ಪೊಸ ಮಿನಿಚರ್ ಕಂತು ದೀದ ಕಂತಿತ್ತೇರು ಪಂಡಿ ಕೊಡೆ ಕಂತೇರು ಪೊಸ ಮಿನಿಚರ್ ಅವು ಕಂತದ ಬಯ್ಯ ಚೂರು ಪಡ್ತ ನಮ್ಮ ನಾಡಿ ಇಂಚೇರಿ ಓಲರ್ ತಿಕ್ಕೊಂಡು ಅಂಚದು ತಿಳಿ ಪೊಸ ತಿಕ್ಕ ಕಣ್ಣನಾಗ ಪಿರಂಜಿಲ್ಲ ತಿಕ್ಕಂಡು ಅಂಚಾರ ಅಡ್ಲ ಪಾಡ್ದೆ ಮಿನಿಚರ್ ಇತ್ತನಿಕ್ಲೆಗೆ ಆತು ಗೊತ್ತಾಪಚಿ ಇನ್ನಿ ರಾತ್ರಿ ಗೊತ್ತಾಕೊಂಡು ಫುಲ್ ಲೈಟ್ ಪಂಡಗ ಮಗ ಮಸ್ತ್ ಮಿನಿಚರ್ ಲಕ್ಷ ಹೋಗ್ತದೆ ಅದು ನೀರು ದಿಯರುಂಡು ನಿಜ ಅದು ಮುಂದೆ ಎಣ್ಣೆ ಪಾಡ್ದೆ ಬುಕ್ಕ ಬೆಚ್ಚ ನೀರು ಮೀಪುಣ ಶಾಸ್ತ್ರ ಆಯ್ತಾ ಅಂಚೈತೆ ಬೆಚ್ಚ ನೀರು ದಿನ ಬೆಚ್ಚ ನೀರು ನಿಜ ಅದು ಮಂಡೆಗೆ ಇಟ್ಟಿದಿ ಒಟ್ಟಿಗೆ ಪಂಡ ದುಂಬದ ಕಡವೆ ಮಂಡೆ ನಮ್ಮ ಅಜ್ಜಿ ಲಡ್ಡುಂಡು ಮಂಡೆದು ಸುತ್ತಲ ಅಂತೂ ಕುಕ್ಕುದಿರ ಪುರ ಕಟ್ಟದಕ್ಕೆ ಚೂರು ಪೂಜೆ ಬಂತದೆ ಬುಕ್ಕ ನೀರು ಮೈಪಾರೆ ಅಂಡ್ ಅವು ನಮ್ಮಕ್ಕಿಜ್ಜಿ ಪಣ ಮಂಡೆ ನಮ್ಮಟ್ಟಿಜ್ಜಿ ಸ್ವಂತ ಇಲ್ಲ ಈ ಬುಕ್ಕ ತೂಕ ಇತ್ತೆ ಇಜ್ಜಿ ಇತ್ತೆ ಬಾಡಿಗೆದಿಲ್ಲ ಅದು ಅಂಚಾದ ಬೆಚ್ಚ ನೀರು ದೀಪಣ ಉಂಡು ಅಂಚಾದ ಐಕೆ ಕುಕ್ಕುದ ಇರ ಕಟ್ಟದೊಂಜಿ ಶಾಸ್ತ್ರ ಮತ್ತು ಪಾಡಿದೆ ಇತ್ತೆ ಬೆಚ್ಚ ನೀರು ದಿಯೊಂದಿಲ್ಲೇರೆ ಬಲಿ ದೊಡ್ಡ ಒಳ್ಳೆರ ಈ ಸಲ ಚಾರ್ನೇ ಶಾಸ್ತ್ರ ಇನಿ ಫುಲ್ ಬಲಿ ಪೋಯ್ ಪುರ ಶಾಸ್ತ್ರ ಅಂದ್ರೆ ಬೆಚ್ಚ ನೀರು ದೀಪನಿಗೆ ನೀರು ಮೈತಿರಿ ಅನು ಬತ್ತೆ ಇತ್ತ ನಾನು ಅವಳಿಂದ ಅದನ್ನು ಬಂಡಿರಲಿ ಎತ್ತೇರು ನನ್ನ ಪುರ ಎಣ್ಣೆ ಪುರ ಪೂಜೆ ಕಾಯಂಕ ಬಿಡ್ತೆ ನಾನು ದೊಡ್ಡ ಅಂತೂ ಎಣ್ಣೆ ನಮ್ಮ ಮುರ್ಕಾದ ಬಾಡುವೇರಿ ಇದ್ದಲ್ಲ ಇದನ್ನ ಎಂಕಲ್ದಾದ ಮಾಡಿಬಿಟ್ಟೆ ಬೇಡ ಚೂರು ಚೂರು ಪಾರ್ದು ಇದ್ದ ನಾವು ಇಜ್ಜರ ಪೋಪಡಿ ಇಜ್ಜದ ಎಣ್ಣೆ ಮಸ್ತ್ ಅಣ್ಣ ಅದು ಈ ಸಲದ್ದು ಬಿಟ್ಟು ಪೂಜೆರು ದೊಡ್ಡ ಎಂಕ್ಲೇನೆ ಐತೆ ತೋಡ್ದು ಅದದು ರೆಡಿ ಆತೇರಲ್ಪ ಎಣ್ಣೆ ಪೂಜೆರು ಮತ್ತೆ ಮೆಗ್ದಿರಕ್ಲೇ ಮಸ್ತ್ ಒಂಚೂರು ಲೇಟ್ ಲಕ್ಕ ಬಂಡ ಆಯ್ತಾರ ಸಹ ಯಾಪಲ್ಲ ಬೇಗ ಲಕ್ಕಲಾಗ್ತು ಪೊಡಿದು ಬಂಡು ಬಚ್ಚಿ ನಿದ್ರೆಲ್ಲ ಹೆಚ್ಚಿದ್ದು ದೊಡ್ಡ ಕಾಂಡಿ 8 ಗಂಟೆಗೆ ಬೇಗ ಲಕ್ಕದು ಲಕ್ಲೆ ಯಾವ ನಿಖಲ ನಿದ್ರೆ ಲಕ್ಕದೇರ ನಮ್ಮಣ್ಣು ಚಿತ್ತಿಗೆ ನಿದ್ರೆ ದೊಡ್ಡ ಆಯ್ತು ಸರಿ ಸಣ್ಣ ಕಿವಿಕ್ಕೆ ಎಣ್ಣೆ ಬಿಡೋದಿಲ್ಲ ಇರ್ದೊಡ್ಡ ಅಯ್ಯೋ ಇವತ್ತು ದೊರಿಪರಿತೆ ಎಣ್ಣೆ ಸಣ್ಣ ಎಡ್ಡು ಸಣ್ಣ ಇದು ಬೋ ಮೋಡೆ ಬರೋ ಮುರ್ಕಾಯಿರ ಎಣ್ಣೆ ಸಾಮಾನ್ ಜೊತೆ ಸಟ್ಟಿ ಎಂತ ಜಾಲಿ ತನ್ನು ಮುಸಲೆ ಬೆಂದಿರ್ಕಾಯಿ ಎಂದು ಡೆಡ್ಡೆ ಸೋಕುಡೆ ಬೆಚ್ಚ ಬೆಚ್ಚ ಬೆಚ್ಚು ಸರದಿ ಅಂಡು ನನ್ನ ನೆಕ್ಸ್ಟ್ ಆನ್ಗೆ ಅಲ್ಲಲ್ಪ ಬೇಲೆ ಮಾಡ್ತದಲ್ಲ ಅಂಚೆ ತಿಂಕ್ ಇಂಚನೆ ಪಾರುಂಟು ಇಂಚೆ ನೆಕ್ಸ್ಟ್ ಆನ್ ಇವು ದೇವರೇ ಹೆಂಗಿದೆ ಅದು ಮಾಡ್ಯಾರ ಇತ್ತೇನೆ ಮೂರು ಪಾಠಕ್ಕೆ ಬಿಡೋ ತಂದಿಲ್ಲ ಸ್ವಲ್ಪ ತಿರ್ತಿಲ್ಲ ಅಡೆ ಹೆಂಗೆ ಪೊಡಿದ್ರು ಹಾಕಿಚ್ಚು ಬರಂಡಿ ನಾನು ಸ್ಟಾರ್ಟ್ ಮಾತಿಲ್ಲ ಸ್ವಲ್ಪ ಒಂದೆಲ್ಲ ಪಟ್ಟ ಹಾಕಿದ್ದಾನೆ ಸೌಂಡ್ ಪುಡು ಸೋಕು ಜಾಲಿ ನಾನು ಇಂಕೆಲ್ಲ ಎಲ್ಲ ಕಾಣಪ್ತೀನಿ ಬುಕ್ ಎಲ್ಲ ನಿಮ್ಮ ಮಾಮ ಬರ್ಬೇರೆ 6 ಬಾಕ್ಸ್ 71 ಬರ್ಬೇರೆ ಹಿಡ್ದು ಬುಕ್ಕ ಜಾಲಿ ಫುಲ್ ಅದೇ ತರಕ್ಕಿತ್ತು ಸಾಮಾನ್ಯ ನಡೋದು ನಾನು ತರಕ್ಕೆ ಪಾಡ್ನಾಗ ಮಿನ್ನೆ ಹಿಂಗೆ ತರಕ್ಕೆ ನಾನು ಆಪ್ನಿ ಇದ್ದಿ ಇತ್ತು ದೊಡ್ಡ ಅಂತ ಸಾರಿ ಇಟ್ಟೆ ನನ್ನ ಪೇರು ಸಾರಕ್ಕೆ ಪಾಡ್ಲಿ ಅಪ್ಪ ಏತಿಯೇ ಪೋಪುಣೆ ಅವು
and ini bataki eru beedi bataki eru pirauda ba ini nennede murka veru so kade mi paarthu sarene ആണ്ട് കെട്ടപ്പുറം പോണ്ടാന്നെണ്ണ Asal yaagi ini. ಅದಕ್ಕೆ ಬಿಟ್ಟರು Itu. Langsung gak digara? Oh, dia klip. Entah warna dulu. Daite atinni tahalati. Nukra itu sopa mata. Ayyo. Soji kan. ನನ್ನ ಕಣ್ಣೆ ತೊಜ್ಜಿ ಆತೇನೆ ಪಾಡ್ತಾರೆ ಬೇರೆ ಕಣ್ಣುಗಳ ದಾಯ್ತಿ ಜೋರಿಸೋದ್ರಿಂದ ನೀರು ಹಿಡಕೊಳ್ಳೋಣ ಅಂದರೆ ಸ್ವಲ್ಪ ಆತೇನೆ ಅಲ್ಪ ಮಿತ್ರ ಅಕ್ಕನೇ ಇದನ್ನ ಅಲೆಗಟ್ಟಿಟ್ಟು ಬಿದ್ದಿದ್ದು Ada begini apa jatuh? Itu begini. Nah kan ini itu. ಟೀ ಅನ್ನ ಕಣ್ಣೆ ತೋ ಜಾತ್ ಎಣ್ಣೆಡೆ ಮುರ್ಕಾದಿರು ಫುಲ್ ಅಂತೆ ನನ್ನ ಒಂತ ಬರ್ತಾ ಇಪ್ಪಾಡೆ ಕಮ್ಮಿ ಪ್ಯಾನ್ ಬೇಗ ಎಬ್ಬ ಬೋದುಂಡ್ರೆ ಕುಚಲ್ಲಿ ನಾನು ಕುಚಲ ಗಂಡೆ ಮಾಡ್ತಿದ್ದ ಈಗ ಸಾಮಟ್ಟೆ ಮಾಡ್ತೀರಿ ಪಟಾಕಿ ಬಿಡ್ರಿ ಬಡಿ ಅಂತ ಪೋಯ್ ನಾಳೆ ಚೂರು ಪಡ್ತು ಅಂಡೆ ಚೂ ಮಸ್ತ್ ಬರ್ತಾಣ ನಮ್ಮ ಚೂ ಮೀದ್ ಬರ್ಪೆ ತುಮಿ ಏನು ಎತ್ಕೊಂಡು ಹೊಡ ಎನ್ನು ತುಲೆಗೆ ಪೋಯ್ತು ಯಾರು ಒಂದೊಂದು ತುಮೀದ್ ಬರ್ಬೇಡ ಪದಯಪ್ಪೋ ಏತ್ ಸಲವೇ ಅಂದಿದ್ದಾನೆ ಎಣ್ಣೆನೆ ಪುಚ್ಚಾಂಡ ತರತ್ ಎಣ್ಣೆನೆ ಪೋತೀಚೆ ತುನೆ ತರತ್ ಎಣ್ಣಂಚನುಂಡು ಯಾನು ಜೇಸಲ ಶಾಂಪಾಡೆ ಅಂದಿದ್ದೆ ನೀವು 3-4 ಸಲ ಶಾಂಪಾಡೆ ಬುಕ್ಕ ಕುಂಚಲ ಪೂರ ಪೋ ಎಣ್ಣ ಶಾಂಪಾಡ್ದು ಲಾಸ್ಟಿಗೆ ಮೇಮ್ದು ಬುಕ್ಕ ಕಡ್ಲೆ ಪಟ್ಟಿ ಪಾಡ್ದು ಮೀನು ಚಿತ್ತ ಪೋಂಡು ನನಗೆ ಗೊತ್ತಿಚ್ಚಿ ಚೋರು ಬರ್ತಾರೆ ತಗೊಂಡು ನಿಮ್ಮಕ್ಕ ಅಂತ ಫ್ರೆಶ್ ಅಪ್ ಅದಂಡು ಬೆಚ್ಚ ಬೆಚ್ಚ ನೀರು ಮೀನೆ ಬಾ ಈ ಜನ ಎಣ್ಣೆ ಪೋಡತ್ತ ಅನ್ಸುತ್ತೆ ನನ್ನ ದೇವಿ ಪೂರ ಕೈ ಮುಗಿದಿತ್ತು ಅಮ್ಮನೊಟ್ಟಿಗೆ ನನ್ನ ಗುಡ್ಲಾಗ ಪಾರು ಜೊತೆ ರೆಡಿ ಅದು ಬರ್ಪೆ ಡ್ರೆಸ್ ಉಂಟು ಹೊಸತ್ತುಂಟು ಡ್ರೆಸ್ ಅವನೇ ಪಾರುಡಿತ್ತೆ ಟಾಪು ಟೈಟ್ ಮಂತಿತ್ತೆ ಅದು ಓಡು ಗುಡ್ಲಾಗ ಪೋಂದಿಲ್ಲ ಹೊಸ ಡ್ರೆಸ್ ಪಾಡ್ದೆ ಅಡಿಡಿ ಇನಿ ಬರ್ತೆ ಟೈಮ್ ಹೊಸ ಡ್ರೆಸ್ ಪಾಡ್ರೆ ಪೋತೆ ಯಾನ್ ಬುಕ್ ಅಮ್ಮದು ಪೋಂದಿಟ್ಟೆ ಅಲ್ಪ ಎಂತ ಪೋಂದ್ರೆ ಯಾಕಡೆ ಹೊರಮಾಂಟೆ ಎಪ್ಪಿದಾಡ್ದು ಪೋಂಡೆ ಅಂತೀರಿ 10 ಗಂಟೆ ಆಡು ಅದೇ ಇಚ್ಚಾಡು ಎಲ್ಲ ಹೊಸ ಡ್ರೆಸ್ ಅಕ್ಕದ ಕೊಡ್ತೀನಿ ಒಂದು ಡ್ರೆಸ್ ಇನ್ನು ಟೈಮ್ ಬರ್ತದೆ ಯಾಕೆ ಜೀನ್ಸ್ ಪ್ಯಾಂಟ್ ಪಾಡ್ದೆ ಅಮ್ಮ ಕಡೆ ಬರ್ತಂದು ಬಂದಿಲ್ಲ ರೀ ಯಾನ್ ಕೊಟ್ಟು ಹೋಗಿ ಇಡೀ ಕುಜಲ್ ಬರ ಅಲ್ಲ ಅಮ್ಮನೊಟ್ಟಿಗೆ ಕೊಟ್ಟಿರೋಣ ಅಂಚ ಆಯ್ತಲ್ಲ ಬೇಗ ಪೋಯಿ ಪರ್ಬದ ಇನ್ಯಾಸಲ್ಲ ಗಮ್ಮತ್ತು ಮಾಡ್ಬಿಟ್ಟೇರಿ ಇನ್ನು ವೆಜ್ಜಿಗೆ ಅದ ಅಂಚ ಅದು ನಮಗೆ ನನ್ನ ಗಮ್ಮತ್ತು ಎಲ್ಲ ಅಂಚಿ 2 ದಿನ ಅಂಚೆ ಮಾಮೂಲ ಬರ್ಪೇರಿ ಅವು ಗಮ್ಮತ್ತು ದೀಪಾವಳಿಗೆ ಇನ್ಯಾವೆ ರಾತ್ರಿ ಬರ ಪಟಾಕಿ ಬಡ ಪುಣೆ ಅವೇ ದೀಪ ಬರ್ತಾನೆ ಪೂರ ಅಂಚಿತೆ ನಾನು ಹೆಲ್ಪಪ್ಪ ನಾನು ಎಲ್ಲ ತಿಕ್ವಾ ನಿಕ್ಲಿಗ್ಲಿ ಈ ವಿಡಿಯೋ ಇಷ್ಟ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಬಾಯ್